ನಾಲಿಗೊಂಜಿ ಕಟ್ಟುನತ್ತ ಐದು ಬುಕ್ಕ ಒಂಜಿ ಅಪ್ಪೆಂಡು ಉಂಡ ಮಂಡ್ಯಡುಂಡ ಬಾಸೆ ಕೆಟ್ಟನವು ಈ ಜೋಕ್ಲೆ ನಿಂತಾನೆ ನೆಕ್ ಸಾಂಕದು ಇಂದೇ ಆಳು ಆಳು ಪೋಯಜ್ಜಾಲ ಆಳಿ ದುಂಬುದಾಳು ಎನ್ನ ಕಂಡ ನೆನ ದುಂಬುದ ಬುಡೆತಿ ಆಳು ಸೈತಿನ ಹಿಡ್ದು ಬುಕ್ಕಂಬಿಯನ ದೊಂಡೆಗ್ ಸಂಕ ವಾಸನ ನಿಂಗದು ಯಾನ್ ಮಲ್ಲೆ ಮಲ್ತಿನೆ ಗೊತ್ತುಂಡ ಏ ಮುರಾನ್ ಹಿಡ್ದು ಬುಕ್ಕ ಬಾಳು ಬತ್ತು ನಾಳು ಐದು ಮಲ್ಲ ತೆತ್ತು ಬಾಡ್ ನಾಳು ಎಂಚಿನ ಬೇರೆ ಎಂಚಿನವಿ ಕಜಿಪೊಂಜಿ ಮಲ್ಪಾಡು ಕಾರದ ಉಪ್ಪುಡು ಬಾಯಿಗೆ ಅಪ್ಪ ఏ పావు ಉಪ್ಪುಡು ದೇವ ನಾಲ್ಕೈದು ದಿನ ಇದೆ ಅಂಚಚ್ಚಿ ಈರ್ಲ ಒಟ್ಟಾರೆ ನಾವು ಕಜಿಪು ಉಪ್ಪುಡು ಬಾಯಿಗೆ ದಿಯಾರಪ್ಪನ ಆ ಉಪ್ಪು ಹೆಚ್ಚ ಪಾಡುವ ಉಪ್ಪು ಹೆಚ್ಚ ಏಪ ವಾಡ್ನೆ ಇಂಬಲೇಕ ಬೋಡಾಯಿನ ತುಂಡು ನೈಡ್ದ ಅಜತ್ತದು ದೆತ್ತದು ಉಪ್ಪು ಆಡ್ದಿ ದಾಯೆ ಯಾನು ಪ್ರಾಯದಾಲತ್ತ ಯಾರು ತಿನ್ನಿಯರ ನಾಲ್ಕೈದು ಸೈತ ಆ ಯಾನು ತಿನ್ನಿಯರ ಅಂಚತ್ತು ಪರಬ್ಬು ಉಪ್ಪು ತಿಂದಿದ್ದೆ ಸೈಯೋಡು ಆ ಏನಾನು ತೆಂಜಿ ದೆತ್ತು ಕಟ್ಟಿಯಾರ ತುಪ್ಪನೆ ಅಂದ ಒಂಜಿ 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 ಕೊಂಡೆ ಪೇರು ಬರಂದೆ ವರ್ಷೇ ತಾವು ಗೊತ್ತುಂಡೆ ಗೊತ್ತುಂಡ ಅಂದಪ್ಪ ಆ ಮಲ್ಲ ಕಂಡ ನೆಗತೆತ್ತಿ ಇದು ಕೊರ್ಪು ಜಲ ಅಂದಪ್ಪ ಎಂಕ ಪೇರಿದ್ದಿ ಅಂದೆ ಎಂಕ ಪರಿಯಾರ പേರಿದ್ದಿ ಐನೇ ಬಣ್ಣೆ ನನ್ನ ದಾಯಿ ದಾಯ ಬಂಡಪ್ಪ ಪ್ರಾಯದಕ್ಕಲು പേര് ಪರಿಯಾರ ಬಲ್ಲಿಂದುಂಡ ಉಂಡ ಬೋಡ ಯಾನ್ ಸೈಪಿಗಾಲಗು ಎಂಕ್ ಒಂಜಿ ಕೊಂಡೆ പേര് ಕೊರ್ಪುನಕುಲು ಉಲ್ಲೇರ ಇದ್ದಿ ಪುಲ್ಯ ಕಾಂಡೆ ತೂತಾರ ಪುಲ್ಯ ಕಾಂಡೆ ಬುರಿಯಾಲ ಬುರಿದ ಅಲ್ಪಡ್ದೆ ಬತ್ತದ ಓಪ್ನೆ ಅಂದಪ್ಪ ತೆಂಬುಡು ದೂರ ಓಡೆಗಾಲ ನಮ್ಮಾಡಿ ಕೊಣಪಲ್ ಏರೆ ಗೊತ್ತು ಏರವ್ರು ಇಪ್ಪೆ ಇಪ್ಪೆ ಏರವ್ರು ಇಪ್ಪೆ ಇಪ್ಪೆ ಆಯಗ ಗುರ್ಗಿಯರೆ ನಿಂಗಾಯರೆ ಕೊಣಪುನೆ ಭಾಷೆ ಕೆಟ್ಟ ನಾವು ಈ ಸಯ್ಯಾಡು ಎಂಕ ದಾವಲ ತಿರುಗಿ ನಾನು ಚೂರು ಜೆಪ್ಪೆ ಮುಲ್ಪನೆ ಪಾಪ ಕೋಣೆ ಏರ್ನ ಕೋಣೆ ಅಂತ ತಾನೆ ಎನ್ನ ಇಲ್ಲ ಅತ್ತ ಎನ್ನ ಇಲ್ಲ ಅಲ್ಲಿ ಏರ್ನ ಕೋಣೆ ಬೋಳ್ಳ ಜೆಪ್ಪು ಇಡೀ ಕೋಣೆ ಎನ್ನವೇ ಹ್ಮ್ ಜಾಲುಡ ಜೆಪ್ಪು ಜಾಲ್ಟಿ ಜೆಪ್ಪೇರೆ ನಾಯ ಯಾನೆ ಬುಕ್ಕ ಕೋನೆಡ ಕೋಣೆ ಅಯ್ಯೋ ಇತ್ತೆ ನಮ್ಮ ಕೈಕಾರ್ಲ ನಮ್ಮ ಪಲ್ನೆ ಕಕ್ಕೇನು ಜಪ್ಪ ಆತ ಬುಕ್ಕ ನಮ್ಮ ಜೋಕುಲು ನಮ್ಮ ಪಲ್ನೆ ಕಕ್ಕೇನು ಕೇನ್ ವೇದ ಅಯ್ಯೋ ಅಂದಪ್ಪ ಆ, ಅಮ್ಮ ಸ್ವಚ್ಛತಲ್ಮೆನೆ ಗಾಳಿ ಬೀಜುನಾ ಪೊರ್ತುಡು ಬರುವೆನಾ ಮದನ ಉರುಟೋ ರಾಣಿ ನಡೆ ಆಯ್ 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 ಈ ಪೊಣ್ಣುಲು ಈತು ಹುಷಾರುಲ್ಲೇರ್ನ ಎಂಕ್ ಇತ್ತೆ ಗೊತ್ತಾಯಿನಿ ಮಾರ್ಯದ ಎನ್ನಡ ಪಂಡದ ಪೋಯಲು ಎಂಪೋದು ದೈವ ದೇವೇರ್ನ ಕಟ್ಟೆದಲ್ಪ ಪೇರ್ ದೀದ್ ಬರ್ಪೆ ಅಂದು ಯಾನ್ ಇಲ್ಲದೊಲ ಎತ್ತೊಡು ನಾನು ಆಲ್ಬತ್ತದು ಜೆತ್ತದೋಲು ಬೊಕ್ಕ ಆಂಡ ಕುಡ ಏನನ್ನು ತೂದು ನಾಚಿಕೆಡ್ ತಡೆಯಾರ ತೀರಂದೆ ಮುಸ್ಕು ಪಾಡ್ದು ಜೇದೋಲು ಯಾನ್ ಬಿಡುವೇನಾ ಅಲ್ಲ ಕಂಡನಿ ಅತ್ತ ಯಾನು ಪಾತಾರ ಪಾಪ ದಾದಾಲ್ ಪೊಣ್ಣುಲತೆ ನಾಚಿಕೆ ಸ್ವಭಾವ ದಾನಿದಿ ಕುದುರೆ ಜೊತೆದಿಂದ ದಾನಿದಿ ಆ ಲಕ್ಕದಿ ಲಕ್ಕ ಅಲ್ಲ ಓಹೋ ಆ ಮೌಸೆಂಚ ಪೇರ್ ಪತ್ತೊಂದು ಪೋಯಿನತೆ ನಡತ್ತದು ಬಚ್ಚಿದನು ಪಾಪ ಪೊಣ್ಣಗು ಕಾ ಯಾರು ನಿನ್ನ ಕಾರು ಒತ್ತಬೆ ಆಹಾ. ಈತ ಮೆತ್ತನೆ ಈ ಕಾರು ನನ್ನ ಅಪ್ಪನ ಕಾರದಲ್ಲಿ ಕಾನೆ ಉಂಡು ಮಾತ್ರ ಬಲ್ಲ ಓಹ ನೆತ್ತಿದೆ ಪಡ ನೆತ್ತಿ ಕೈದಾನೆ ಕೈ ಕೊರ್ದಿ ತುಲ ಈ ಕೈ ಈ ಕೈ ಏತ ಪೊರ್ಲುಂಡು ತುಲ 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 ಈ ಕೈಕಲ ಈ ಕೈಕಲ ಏತ್ ಪತ್ತುಂಡು ತುಲ ಆ ಕೈತುಲ ನಮ್ಮ ಒಂಜಿ ಹೊಂದಾಣಿಕೆ ಉಂಡು. ಆಹಾ ಹಾ, ಬಲ್ ಈತ ಪಂಡಲ ಮನಿ ಪೂಜೋಲುಂದಾಂಡ ಬಲ್ ಬಾರಿ ಎನ್ನಡ ಪಿಸುರುಡುಲ್ಲೊಂದು ಗೊತ್ತಾಂಡು. ಬಲ್ಲ ಪಿಸುರುನ ಕಮ್ಮಿ ಮಲ್ಪುನ ಇಂಚ ನಿಂಗೊತ್ತಿಜ್ಜ ಎನ್ನ ಈ ಬಿಮ್ಮಡು ಒಂಜಿ ಒಂಜಿ ಮುತ್ತು ನಾಲ್ನ ಮುಂದೋಕೊಂಡ ಅಪ್ಪಗನೆ ಅಲ್ಲ ಪಿಸುರು ಪೂರ ಕಮ್ಮಿ ಆಪುಂಡು. ಅದ. ತೂಲಿತ್ತೆ. ದಾನ ತಿರ್ಗುವ ಮಾರಿ ಸಂತನ ಪೋನ ಕರದಿದ ಕಲುವ ನಿಂಗಿಣಿ ನಾನೇ ತಿರ್ಗುವಯ ಮಾರಿ ಸಂತನ. ಬಸಗೆಟ್ನಾಯ, ಅಣೆ ಬರಗೆಟ್ನಾಯ, ದೆತ್ತುಪಾಡ್ನಾಯ, ನಟ್ಟೋಜಿ ಕಣ್ಣೋಜಿ ಕಳುವ ಅಂದ್ರೆ. ಅಮ್ಮ. ಅಮ್ಮ ಎಬಿ ಎಣ್ಣೆ ಮೂಸುಂಟು ನಾನು ಯಾನು ಓಡೆ ಕೊನುಪುನೆ ದೆಕ್ಕೆರಪ್ಪ. ಒಪ್ಪ ಅಯ್ಯ ಮುಂಡೋ ಕೊಂಜಿ ಎಂಕ್ ಮೂಸುಂಟು ದೀನೆಟಾಂಡಪ್ಪ. ಅಯ್ಯೋ ಬಾಸೆ ಗೆಟ್ನಾಯ ಬಾ. ಈರ್ ಮೂಲ್ ಬಾಯಿದಲ್ಲ ಪೆರ್ಮರ್ದಲ್ಲ ಕನಾದುಂಡು. ಈರ್ ಮೂಲ್ ದಾದ ಅಲ್ಪುನಿ, ಈರ್ ಮೂಲ್ ದಾದ. ಎನ್ನ ಇಲ್ಲಲ್ಲ ಯಾನ್ ಎಂಚಿನ ಮಲ್ಪುನೆ ಕೇನಿಯರೆ ಇಯರ್ ಮೇಯಿ. ಅಂಚತ್ತಮ್ಮ. ಮಗ! ಒಂದು ಹೊಸ ಮದಿಮಯಲ ಮದಿಮಲ್ಲ ಏಕಾಂತೋಡಿಪ್ಪುನಗ ಪ್ರಾಯದಕ್ಕಲೆಗ್ ದಾದ ಬೇಲುಂಡು. ಅಪಗ ತುಲೆ ಓಡೆ ಮುಟ್ಟದ ಅವಸ್ಥೆ. ಅಪಗ ನಿಕ್ಲೆಗ್ ಮದಿಮೆ ಬೆಟ್ಟಿಗೆ ಪ್ರಾಯ ದಾಖಲು ಬೋಡ್ತಂಬೆ. ಅಂಚತ್ತಮ್ಮ. ಪ್ರಾಯ ದಾಖಲು ಬೋಡ್ತ ಅಪಗ. ಅಂಚತ್ತಮ್ಮ. ಮಗ ಎಂಚ? ಯಾನ್ ಪಂಡಿನಿ ದಾದ. ಪಂಡಿನೆಂಚ ನಿಂದ ಯಾನ್ ಬಗಲ್ ದಿನೆಂಚಿನ ತೋಟೋಡೆ ಪೋಲ ತಿರ್ಗೊಂದು ಬಲ ಅಂತ ಪಂತನೆ ಅಂದ. ಅಂದಮ್ಮ, ತಿರ್ಗೊಂದು ಬತ್ತೆ. ತಿರ್ಗೊಂದು ಓಡೆ ತಿರ್ಗೊಂದು ಗಿರಿಯೊಂದು ಬಲ ಅಂದ್ ಬಗ್ಗಲ್ ದಿನ ಹತ್ತು ಮಾರಿ ನಿಂದ. ಓ. ಪೋದು ತೂವೊಂದು ಬಲ ಬೇಲೆ ದಕ್ಕಲ್ ಮಾತ ಎಂಚಿನ ಮಲ್ಪ ಏರ್ಂದು ಪೂರ ತೂದು ಬಲ ಅಂದ್ ಮಂತ್ರ ಅಂದ. ಮಾತೆರ್ಲ ಬೇಲೆ ಮಲ್ತೊಂದುಲ್ಲೇರಮ್ಮ. ಆ. ಐಟ ಆಗಿ ಎಂಕಪ್ಪಾಗ ಎಲ್ಲೆಗೊಂತ ಪಣವು ಬೋರ್ಡ್ಗೆ ಅಂದ. ಆ. ಪನವ್ ಏ? ತಿಮ್ಮಪ್ಪೆ ಎಲ್ಲ ಬೇಲೆ ಬರ್ಪುಜೆಗೆ. ಆ. ಹೊನ್ನಯೇ ಬರ್ಪೆ ಅಂದ್ ಮಂತಿ. ಅಂದ. ಅಂದ. ಈ ಅಪ್ಪಗ ಈತ ಹೊರ್ತು ಕೋಣೆದೊಳ ಈ ಓಡಿ ಸೈತೊಂದು ಬತ್ತನೆ. ಎನ್ನ ನಿನ್ನೆ ಏ? ಅವು ಏತು ಸಮಯ ಉಂಡುಮೆ ಮದಿಮೆ ಏತು ಸಮಯ ಉಂಡುಮೆ ನಿನ್ನ ಮರಳು ಉಂತುದ ನಿನ್ನ ನಾನಲ್ಲ ನಿನ್ನ ಆದಮ್ಮ, ಮದಿಮೆ ಅದು ಒಂಜಿ ವಾರ ಅಲ್ಲ ಆತಿಜಿ. ಒಂಜು ವಾರ ಆತಜಿ. ಬಲ ಬಲ ಏ ಬಲ. ಕುಳ್ಳು ಕುಳ್ಳು ಯಾನೆ ನೀನು ಕುಳ್ಳೈನೆ ದಾಯೆಂದು ಗೊತ್ತಾಂಡ? ಇಜ್ಜಿ. ಗೊತ್ತಾತಜ? ಇಜ್ಜಿ. ನೂಕುದ್ವಾಡಿಯಪ್ಪ. ಎನ್ನ ಮಗಕ್ಕೆ ಅನ್ಬೋಡ್ತಿ ಒಂಜಿ ಎನ್ನ ಮಗಕ್ಕೆ ಅನ್ಬೋಡ್ಚಪ್ಪ. ಎನ್ನ ನಿನ್ನ ಮಗೆ ನೂಕುದ್ವಾಡಿ ಎಂಬೆ ಎನ್ನ ಎನ್ನ ಒಬ್ಬ ಎನ್ನ ಕೈನ ಬರ್ತದೆ ಬೀಂಟ ಎಂಬೆ ಎನ್ನ ಕೈನ ಬೀಂಟ ಎನ್ನ ಮಗೆ ಹೋಗ್ಯಾವ್ರೆ. ಅವ ಅವ ಇದ್ದೆಂಚೂರು ಸರಿ ಅಂడి ಅಬ್ಬ ಕಾಲು ಹೋಯ್ತಪ್ಪ ಎನ್ನ ಕಾಲು ಓದ್ಯಾರ. ಅಯ್ಯೋ ಅವ ಅಪ್ಪ ಇತ್ತೆ ಸರಿ ಅಂಡ. ಅವೆಂಚಿನ ಕರ್ಪೂರದ ಕೈಕಾರ ಮುಟ್ಟಿಗುಡ್ಲ ಹೊಲ್ಲಿ. ಅವ ಅಯ್ಯೋ ಎನ್ನನ್ನು ಕೆರಿಯೇ. ಅತ್ತೆ. ಏನನ್ನು ನೂಕುದು ವಾಡಿಯೇ ಮಗ. ಓ ಪುಟ್ಟ, ಏನನ್ನು ನೂಕುದು ವಾಡಿಯೇ. ಅಜಮ, ಅಜಮ. ಅಜಮ ಏರ್ಮೆ ಒಂಜಿ ಮೋಕೆಡೆ ಅಕ್ಕಂದು ಲೆಪ್ಪುಂಬೆ. ಅಂದ್ ಅಂದ್ ಅತ್ತೆ, ಯಾನ್ ಕೇನ್ ಈರು ಈ ಕೋಣಿ ದಯವ ಐತಿನಿ ಯಾಪಲ್ಲ ಈ ನಾವೇ ತಗೊಂಡು ಜಪ್ಪುಡತ್ತೆ. ಯಾಲ್ಲ ಐನೇ ಕೇನು. ಯಾನ್ ಹೊಸ ಬಚ್ಚಿರದ- ಮದಿಮೆ ಆದ್ಮೇಲೆ ಇಪ್ಪುನ ಕೋಣೆಡ ಅರೆಗದ ಆದ ಬೇಲೆ. ಬಚ್ಚಿರದ ಪಡ್ಡೆವರ ಅವಲ್ದೀತಜ ಇರ್ನ ಬಚ್ಚಿರದ ಚೀಲ ಅವಳಿಜ್ಜ. ಬೊಕ್ಕ. ಇರ್ನ ಗುದ್ದು ನಾವ್ ಅವಳಿಜ್ಜ. ಇದಾಗ ಮೂಲ ಹೊಸ ಮದ್ಮೆ ಆದ್ಮೇಲೆ ಇಪ್ಪುನ ಕೋಣೆಡ್ ಎಂಜಿನ ಬೇಲೆ. ಏರ್ಮೆ ಏರ್ಮೆ ಎನ್ನ ಬೇಲೆದ ಎಂದ ಎನ್ನ ಇಲ್ಲದೊಳ ಯಾನ್ ಓಡೆಲ್ಲ ಪೋಪೆ. ಈ ಅಪ್ಪಗ ಆಯನ ಬರೋದು ಉಂತುದು ಬಾತೆರತ್ತ ಮೆ ನಿಕ್ಕ ಸಂಬಳ ಕೊರ್ಪುಣಿ ಆನತ್ತ ಮೂಜಿಗೆ ಆಸ್ತ ನಿಕ್ಕ. ಅಂಚ ಬುಕ. ಈರೊಂಜಿ ನಿಗಂಟ ಮಂಡರ್ ಅವಳೆ ಕೊನದು ಇರ್ನ ಗುದ್ದು ನೀನು ಬಚ್ಚಿರದ ಚೀಲ ಪಡ್ಡೆವರ ದೀವಲೆ ತಂಕ್. ಅಂತಂದೆ ಯಾನ್ಲ ಮದಿಮೆ అయిన ಸುರುಟಿಂದು ಕೋಣೆಗೆ ಪೊಗ್ಗುದು ನೆತ್ತ ಮಗ ಎಂಕೊಂಜಿ ನೆನಪಾಂಡಪ್ಪ ಏನೋರ ಬತ್ತಿರ್ಗ ನಿಂಚಿ ಬತ್ತಿರಿಯ ಏನು ಬಚ್ಚೊಟ್ಟಿ ಏನ ನಿನ್ನ ಮಗೆ ನೂಕುದು ಬಾಡಿ ಏನನ್ನು ಕೆರಿಯರ್ ತಗೊಂದುಲ್ಲೆ ನನ್ನ ಮಗೆ ಇಂಡಿಯ ಮೂಜಿಗಾತೆ ನನ್ನ ಕೆರಿಯರ್ ತಗೊಂದುಲ್ಲೆ. ಅಯ್ಯೋ. ನಾನೊಂಜಿ ಪ್ರಾಯದಾರ್ ದಾನ್ನೊಂಜಿ ಬತ್ತೇರ್ ದಾಯಿ ಚಾಲ್ ಕೊರಣ್ಣ. ಏನನ್ನು ನೂಕುದು ಅಡಿ ಕಿಟ್ಟಣ್ಣ. ನಿಂಡ ಬೇತೆ ತಾಲ. ಇಡೆ ಬಲ್ಲೆ ಏನ ನೀರ್ ತೂಪುನ ಇನಿ ಸುರುವತ್ತ. ಏ, ಬೆ, ಎಂಚಿನ ಆತೇನು? ಎಲ್ಲಿಡ್ದು ಇದ ಮುಟ್ಟಲ್ಲ ತೂ ಒಂದುಲ್ಲ. ಅಂದ, ಅಂದ, ಅಂದ. ಎನ್ನ ಸ್ವಭಾವ ಎಂಚಿನಂದು ಇರೇ ಗೊತ್ತಿಜ್ಜಿ. ಗೊತ್ತು, ಗೊತ್ತು. ಎಂಕಲ್ನ ಕೋಣೆಗೆ ಯಾನ್ ಬತ್ತೆ ಮೂಲ ಮುಸ್ಕು ವಾಡ್ದು ಜೆತ್ತಿತ್ತೇರಿ ಎನ್ನ ಬುಡೆದ್ಯಾ ದಾನ್ನ ಬಣ್ಣದ ಒಂಜಿ ಮುತ್ತು ಕೊರಿನಿ ಆತಿ. ಎಂಚ? ಎನ್ನ ಬುಡೆದ್ಯಾ ದಾನ್ನ ಬಣ್ಣದೊಂಜಿ ಮುತ್ತು ಕೊರ್ನಾತ್ರಿ. ಈಗ ದಾನ್ನ ಒಂದು ಮುತ್ತೂರ ದೈವತ್ತಿನ ಲಕ್ಕದೆ ತೂತೊಲೆತ್ತ ಈರ್ಲ ಅವರು ರಾಮೇಶ್ವರ ಪರಿ. ಮುತ್ತು ಕೊರ್ನೆ ಕಾರ್ದಾದ ಅಲ್ತೇರಿ. ಏನ್ ಹೇಳ್ತೀರಿ? ಏನನ್ನು ಕುಲ್ಲಾದು ಒಂಜೇ ಪೆಟ್ಟು ದೊಂಕೀರು ಇತ್ತ ಪನ್ಪೆರಿ ಯಾನ್ ದೊಂಕಿ. ಏನನ್ನು ನೂಕುದು ವಾಡಿ ಎಂಬೆ ನೂಕು ಏನ ನಿಂಡಕೇನು ಎಂಬೆ ಪುಟ್ಟ ಏರಲ್ಲ. పొట్టే. ಇದೆಲ್ಲ ಏರಲ್ಲ ಒಂಜಿ ಕುಲ್ಲಾದ ದೊಂಕುನ ಕ್ರಮ ಉಂಡ. దొంకుదు కుల్లావేరు. ಅಂದ. ಕುಲ್ಲಾತು ದೊಂಕು. ದೊಂಕು ಐಟೆತ್ತಾಯ ಕಲ್ವಂಡೆತ್ತ ಇಂಬೆ ಕಲ್ವಂಡೆ ಪಗ ಏನೊಂಜಿ ಕಲ್ವೆ ಮಲ್ಪಿಯರೆ ತುಪ್ಪೆಂದಂಬೆ. ಆಂಡ್ ಮಲ್ಲೆಜಿ ದೇವೇರು ದೇವೇರು ದೀಲೆ ಕಾಣ್. ಅಪ್ಪ ಏನಕ್ಕೆ ಎಂಕ್ ದೇವೇರ್ ನಮಿತ್ತು ದಿವೊಂದುಲ್ಲೆ ಓ ದೇವರೇ ಪ್ರಾಯದಕ್ಕಲ್ ಬಾತೆರಟ್ಟಿಗೆ ದೇವರ್ ಮಿತ್ತು ದಿಯಪ್ಪ. ಅಂಚ. ಏನನ್ನು ಕೆರಿಯರು ತೂಪೆಣ್ಣ ಬಗ್ಗೆ ಆಯಗೊಂಜಿ ನಾಲಿಗೆ ಕಟ್ನೆಟ್ ಬುಕ್ ಅಂಬಿ. ಅಂಚ ಅತ್ತಮ್ಮ. ಯಾನ್ ಬಾಯಿ ಇದು ಸಯ್ಯಡ್. ಅವ ಏನನ್ನು ಸಹಿ ಆಡ್ ಅಯ್ಯೋ. ಯಾವಾಗ ಪ್ರಾಯದಕ್ಕ ಒಂದಿಲ್ಲ ಅಂತ ಸಹಿ ಆಡ್ ಮಂದಿ ಇರುತ್ತಪ್ಪ. ಓ ಅಣ್ಣ, ಈ ದಾಯ- ಪೊಟ್ಟ ನಿಕ್ దాదాండు మా మీరేగి ఇక్కడ నుంచి బొబ్బే పడు వరత దాదాండు దాదాండు మూలు. ಅವಾರ್ ಈ ಈತ್ ಮಾತ ದಾಯ ಬಾಳು ಬುಲ್ಪುನದಾಯೆ. ಪಂಡದು ಕೊಡ್ತೀನಿ దాదాండు మా ಅಪ್ಪ ಬಲ್ಲೆನ್ನ ಕಾರ್ನ ಬೊಲಿ ಪೆರತು ಒಂದುಲ್ಲ ಅವೆನ್ನ ಕೈನ ಬತ್ತದ ಪಿಂಟ. ಅಯ್ಯೋ, ಈ ದಾಯ ಮುಟ್ಟು ಬರಕ್ಕ. ಅಪ್ಪ ಎನ್ನ ಕೈನ ಬತ್ತದ. ಮುಟ್ಟೊಡ್ಚಿ ಅವು ಕರ್ಪೂರದ ಕರ್ಪೂರದ ಕೈ. ಸರಿ ಆಡು ಸರಿ ಆಡು. ಯಾನು ಮುಟ್ಟುನ ಗಂಚಾಪುಣ ಆಯಿ ಮುಟ್ಟುನಗ ಸರಿಯೋ. ಪೊಟ್ಟ ಇದೆಲ್ಲ. పొట్టే ఏరి. ಕೆಂಚಿ ಸಾಲೆ ನಿನ್ನ ಬುದಾರಂಜಿ. ಕಿಟ್ಟು. ಎಂಚಿನ ಕಿಟ್ಟೊಂಜಿ ಬುದಾರಂಚಿನಂಜಿ ಕರ್ಮದ ಬುದಾರ. ಕಿಟ್ಟು. ನಿನ್ನ ಕಿಟ್ಟು. ಅವು ತಿಕ್ಕಂಡು ಮಂಡೆ ಚೋಡುಲ್ಲ ನಮ್ಮ ಮತ್ತೆ ದಾಯ್ತ ಆಲ್ಪುನೇನು ಇದೆಲ್ಲ ನಂಬೆ ಕಿಂಬಿ ಮುಟ್ಟೆನ್ನ ಕಾರು ಒತ್ತುದೇನಕೇನು ಕೇನ ಅಂದಾಜ ಮಲ್ತೆ. ಕೇನ ಕೇನ. ಆ ಕಾರು ಒತ್ತುದಾರಣ್ಣ. ಒತ್ತುದೇನ. ಏಪ ಒತ್ತೀಜಿ. ಅಂಬಿಯೇ ಅಂಬಿಯೇ ఆయన ಬುಡೆಜ್ಜಿನ ಕಾರ್ ನೊತ್ತಿ. ಈರ್ they ನಿಕ್ಲ ಈರ್ಲ ಒಂಜಿ ಏರ್ನ ಕಾರು ತೂತು ಒತ್ತೇರಾಪುಜ. ಏ ತುಂಬೆ ಪೊಟ್ಟಂದ. ಮುಳಿಸ್ತೆ. ಈತ ಈತ ಇಂಥದ್ದೇರ್ತದು. ಅತ್ತ ಈರ್ಲ ಬೊಕ ಆ ಕಾರಲ್ಲ ಒತ್ತೆರ ಪೋತಾರತ್ತ. ಅವೇ ಯಾನು. ಈರೆಗ್ಲೊಂಜಿ ಅಪ್ಪ ಮೀನ್ ಮನಿಪೆಂದ ಕುಳ್ಳುದು ನಿನ್ನ ನಾಲಿನ ಬತ್ತು ಒತ್ತು. ಒತ್ತುದು. ಒತ್ತುದಿಯೇ ಕಾರ್ ಒತ್ತುನೆ ಅತ್ತೆ ನಾಲಿ ಪಗಾರ್ದು ಒತ್ತು ನೆಂಬಿಯೇ ನಾಲಿಂದ ಒತ್ತುನೆ ನಾನು ಕೆರಿಯರೆ ತೂಕಿ. ನಾಲಿ ಪಗಾರ್ನೆ. ಇದೆಲ್ಲ ಬಲ ಬೇಡಿ ಕುಳ್ಳು ಕುಳ್ಳು. ಕುಲ್ಲೆಲ್ಲ. ಕುಲ್ಲೊಡಿಗೆ. ಕುಳ್ಳು ಈ ಕುಳ್ಳು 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 ಏನಾನು ಕೆರಿಯರ ತೂಪಳೆ ನೂಕುದು ಬಾಡಿ ನೂಕುದು ಬಾಡಿ ಏನನು ಏನನ್ನು ನೂಕುದು ಬಾಡಿ ಏನನ್ನು ಕೆರಿಯರ ತೂಪಳೆ. ಈರೆ ಕಾರೆ. దాయ బొక్క అంచ ఆరికి దాయకు నోపేర. ಅಪ್ಪ ಆಯಕ್ಕೆ ಅನ್ನು ನೋಪೇರೆ ಪೋಯ್ ಯಾನೇಪ ನೋಪೇರೆ ಪೋಯ್ ಎಂಬೆ ಎನ್ನ ಬಗ್ಗೆ ಅಪ್ಪ ಪ್ರಚಾರ ಮಾಡ್ಪೇರೆ. ಆಂಡ್ ದೇವೇರೆಗ್ ದೀಲೆ ಅಪ್ಪ ಕಾಣ್. ದೇವೇರ್ನ ಬಿತ್ತದೀಯ. ಆರು ನೋಪೆರ ಮನೆತ್ತೆ ದೊಂಕೆರ ಪೋಯ್ದಿ ಬೊಕ ಈರೆ ಕಾರ್ ಎಕ್ಕುಜಿ. తీర్రాయ్. ಕುಲ್ಲ. ಕುಲ್ಯ. ಕುಲ್ಲು ಎಂಕೆ ಏನನ್ನು ಈರೆಗ್ ದಾಯ. ಈ ಲಕ್ಷಣ. ಒಳ್ಳ ದೇರ್ಪು ದೇರ್ಪು. ಈ ಲಕ್ ದಾನೆ ಅಡ್ಡ. ఆరికి దాదాస్తుంది. ಯಾನ್ ಎಕ್ಕಡದ ಬುಕ್ಕ ಪೂರ್ತಿ ಯಾನ್ ಎಕ್ಕಡದ ಬುಕ್ಕ ಪೂರ್ತಿಂತೆ ಎಂಡ ಒಂಜಿ ಶಬ್ದ ಕೇಂಡೆ ನಂಬಿಯ ಬೂರ್ದಾನಂದು ಅಲ್ದ ಕೇಳೋದಿಲ್ಲ. ಅಯ್ಯೋ, ಇವರ ಮನೆ ಏನನ್ನು ಕೆರಿಯರೆ ಮನೆ ತೂಪೇರಪ್ಪ. ಮನೆ ಏನನ್ನು ಮುಟ್ಟೋಚಿ ಮುಟ್ಟೋಚಿ ಈ ಮುಟ್ಯಾನ ಏನಾನು ಮುಟ್ಯ ಏನಾನು ಮುಟ್ಯಾನ ಇಂಬಿಯಾನ ಆಜೊಂಡು ನಾನು ಆ ಹೌದಾ ಎಂಚ? ಎಲ್ಲ ಬಚ್ಚಿ ಕಣ್ಣ ಕರೆಕ್ಟ್. ಅಪ್ಪೆ. ನಡಪು ನಡಪು ಪೋ ನಡಪು ನಡಪು ಈ ಎಂಚಿನ ಮೋನೆ ಇಲ್ಲಿ ಪೋಲೆಲ್ಲ. ಎನ್ನ ಮೋನೆ ಮಂಗೆ ಹೇಳ್ತೊಂದುಂಡ ಪೋ. ಹೊರ ಪೋಲೆ. ಪೋ ಪೋ. ಮೂರ್ಯರು. ದೇರ್ಪು ಅವಾಯ್. ಮೂರ್ಯರ. ಕೂಡ ನೂಕುದು ಬಾರ್ದು ಪೋಯ್ ಒಪ್ಪ ಅಪ್ಪಗ ಪ್ರಾಯ ದಾಖಲು ಮನ್ನ ಓಡಿ ಓಡಿ ಕೈ ಬಾಡೊಂದುಲ್ಲೆ ಅಪ್ಪಗ ಪ್ರಾಯ ದಾಖಲು ನಂಜು ಗೊತ್ತು ಜನ ಭಾಷೆಗೆ. ಈರ್ನ ಮಗೆತ್ತ ಈರ್ನ ಮಗೆತ್ತ. ಅವು ಆಯ್ ಕೈ ಬಾಡ್ನ ಈ ಕೈ ಬಾಡ್ಲ ಕಾಣ್ಬೆ ಅಯ್ಯೋ ಅಪ್ಪಗ ಪ್ರಾಯ ದಾಖಲೇನು ದಿನ ಅಲ್ಪ ಓದ್ಯಾರೆ ಈ ಜೋಕ್ ನಾನು ಕೆರಿಯರೆ ತೂಪೆರಂಬೆ. ಯಾನ್ ಯಾನೆ ನಿನ್ನೊಟ್ಟಿಗೆ ನಿನ್ನ ಇಲ್ಲಡೆ ಬರೋಡ. ಅವಳಿಯಂತೆ ಬಂಗ. ನನ್ನ ಕೆರಿಯರ್ ತೂಪೆರ್ ನಿನ್ನ ಎದುರ್ಡೆ ರಡ್ಡು ಜನ ಎಂಕು ದೊಗ್ಗುದು ಪೋಯ್ದೆ ಅತ ನನ್ನ ಕೆತ್ತೇರಿ ತಿಂಡ. ಅಜ್ಜಮ್ಮ ಯಾನ್ ಪಂಡ? ಅಜ್ಜಮ್ಮ ಏರ್ಂಬೆ ಪೊರ್ಲುಡೊಂಜಿ ಆ ಆ. ಆಂಡ ಅಕ್ಕೆ. ಅಕ್ಕ ಅಂದ್ಲೆ ಪೇರು. ಅಕ್ಕ, ಅಯ್ಯೋ ಅಯ್ಯೋ. ಯಾನಂಜಿ ಪನ್ಪುನಗೇನೋ? ಅವೆನ್ನ ಕೈ ಈ ಯಾ ಪನ್ಪುನಗೇನೋರ, ಈ ರಾಕಲ ಸುದ್ದಿಗೆ ಬೋಚಿ ಈರು ಮಲ್ತದಿನೇನು ಉಳ್ಳೆ. ಅಪ್ಪ ಅಪ್ಪಗ ಯಾನು ಮಣಿಪಂದೆ ಕುಳ್ಳಾರೆ ಒಂದುಳ್ಳೆ ತಂಬಿಯಲ್ಲ ನಾನು. ಯಾ ಪನ್ಪುನಗೆಲ್ಲೆ, ಈ ರಾಕಲ ರಗಳೆ ಬೋಚಿ, ಅಕ್ಕಲಿರ್ನ ರಗಳೆ ಬತ್ತೇರ್ನ ಬುಡೋಚಿ. ತಾನೇ ಅನ್ಪುಡು. ಈ ಸಕತೆ. ಎಂಕ್ ರಡ್ ರಡ್ ಜನ ಸೇರ್ದು ದೊಂಕರ್ಬೆ. ಓ ದೇವರೇ, ನಿನ್ನ ಎದುರೇ ನಾನು ಕೆರ್ಪೇರ ಅತ್ತ. ಯಾನ್? ಅಪ್ಪ ದೇವರೇ, ಯಾನ್ ಇಲ್ಲಲ್ಲಿ ಯಜಮಾನ್ ಏರ್ಬೆ ಯಾನ ಅಲ್ಲ. ಇತ್ತ ಮುಳು ಸಮಸ್ಯೆ ಪುಣಿ. ಹೌದೇ? ಯಜಮಾನ್ ಏರಿಂದು. ಯಾನೆತ್ತ? ಎಂತ? ಯಾನೆತ್ತ ಯಜಮಾನ್ದಿ? ಒಂಜಿ ಎಲ್ಲೆ ಒಂಜಿ 2000 ಪತವತ್ತಿಗೆ ನೋಡೆ ಏರಿ ಯಜಮಾನ್ತಿ. ಅತ್ತ ಅಲ್ಮುರಾಣಿ ಪನ್ಪೆದಲ್ ಈ ಧರ್ಮಗು 2000 ತಿಕ್ಕೊಂಡು ಗೆತ್ತ, ಧರ್ಮಗು 2000 ತಿಕ್ಕೊಂಡು. ಅವು ತಿಕ್ಕಲ್ಲ, ತಿಕ್ಕಜಿಲ್ಲ, ಯಜಮಾನ್ ಈರೆ. ಯಾನೆತ್ತ? ಈರೆ. ಅತ್ತ. ಹಾ. ಅಪ್ಪ 2000 ಎಂಕೆ ತಿಕ್ಕೋತ? 2000 ಈರೆಗೆ ತಿಕ್ಕೊಂಡು. ಐಕೆನೆ ನನಗೆ ಯಾರು ಒಬ್ಬನೇ ಮುಕ್ಕಳು ಸೇರ್ತು ಓದ್ಯಾರೆ. ಈರಿ ನಮ್ಮನೆ ಹೆಂಗ 2000 ಕೊಡದೆ ನಾನು ಕೆರ್ಪೇರಪ್ಪ ಓದೆ. ಓಡ್ತು ಲೋಕ ನೀರು ಓಲು ಕೈ ಪಟ್ಟೆ ಯಾ ಪನ್ಪಡಂಗಿಲ್ಲ. ಈ ಅಂಚ ದೊಂಕೊಂದು ಬೂರೊಂದಿತ್ತಾರ 2000ದ ಎಣ್ಣೆನೇ ಬೋಡವ್ ಈರೆಗ್. ಅತ್ತ. ಐಕ್ ಬನ್ನೆ ಈರಗ್ಲ ಕೊನೆ ಬರಚ್ಚಿ ಈರು ಒಣಸ ಮಲ್ಪಲೆ. ಅಪ್ಪ ನಾನು ಎನ್ನ ಇಲ್ಲಡೆ ಬರೋಡ್ತೀನಿ ನಿಮ್ಗೆಲ್ಲ ಬನ್ನೊಂದಿಲ್ಲ. ಇಲ್ಲಡೆ. ಓದ್ಯಾರ ಏನಿಂದ ಇದೆಲ್ಲ ಬಲ್ಲ ಇಡಿ ನಂಬೆ ಎಂಕ್ ಯಾನು ಬದುಕೊಡ್ಚಮ್ಮ. ಬದುಕೊಡ್ ಬದುಕು. ಯಾನು ನಿನ್ನೊಂದು ಅಪ್ಪೆಲಕ ತಂದೆ. ಯಾನ್ ಬದುಕುನ್ನೇ ಬೊಕ ಈರ್ನ. ನಿಕ್ಕು ಏತ್ ಯಾನು ದುಡ್ಡು ಕೊಡ್ತೆಂಬೆ ಅಂದ. ನಿಕ್ಕು ಕೋಡೆ ಬೈಯಾಡ್ಲ ಈ ಪೋಯಿನ ಇನ್ಲೆ 90 ಕೊರ್ತು ಜಮ್ಮಾಗ. ನಾಡೊಂದ ತೋಡ್ತ. ಕೊರ್ತು ಜ ನಂಬೆ, ಯಾನು ನಿಕ್ಕೊಂಜಿ ಕಟ್ಟು ಕೊರ್ಪೆ. ಕಟ್ಟ. ಅಂದು. ಓಲ್ ದೀಪು ಎನ್ನಿಲ್ಲ ಜಾಗಿ ಜಿದ್ದೆ. ನಿನ್ನ ಮರ್ಲಿಗೆ ಮಣ್ಣು ವಾಡ್ನು ಮುಜಿ ಆಸ್ಕಾಯ ಕಟ್ಟು ನಂಡ ನೇಲಿಯ ಕಟ್ಟತ್ತುಮೆ. ಈ ಚೆಲ್ಲಿ ಒಂಜಿ ಕಟ್ಟು ಕೊರ್ಪೆ ನಿಕ್ಕು. ಇತ್ತಿಲ್ಲ ಕಟ್ಟ. ಈ ಚೆಲ್ಲಿ, ಈ ಚೆಲ್ಲಿಯ ಕಟ್ಟು ಪುನ ಈತ್ ಮಲ್ಲ ಕಟ್ಟು. ಅಯ್ಯೋ, ನೀ ಮರ್ಲೆಂಡೆಂಚಿನ ಪಾತಿರಿ. ಓದೇರೆ ನನಗೆ ಕೆರಿಯರ ತೂಪೆ ಅಂಬಿಯಲ್ಲ ಆಟ್ವತ್ತು ಹೋಯ್ತು ಮಾಡಿಯರ ತೂ ಒಂದು. ಮನಿ ಪೂಜಿ ಮನಿ ಪೂಜಿ ಅಂಡ್ ಈರ್ನೇ. ಇದು ಇದು ಎಂಚಿನ ಗೊತ್ತುಂಡ? ಎಂಚಿನ? ಒಂಚೂರು ಸಿಂಗಿ ಕೊರ್ಪೇನೆ, ಸಿಂಗಿ ಗೊತ್ತುಂಡ? ಸಿಂಗಿ ಬಂಡೆ ಈ ಸಾತಿ. ಈಶಾನ್ಯ ಬುಕ್ ಎಂಚಿನವು ಐದು ಕೊರ್ಪೆ. ಈ ಒಂಜಿ ಬೇಲೆ ಅಲ್ಪಡು ನಿಕ್ಕಿ ನಿಕ್ಕಿ ಎಂಚಿನ ಕೊರ್ಪುನೆ ಎಂಡ ಮಲ್ಲವು ಕೊರ್ಪುನೆ ಚಿನ್ನದಾಲಜ್ಜಿ ಒಂದು ಮಲ್ಲ ಮಲ್ಲ ಇಪ್ಪುನೆ. ಈ ಕೊರಿ ಬೆಟ್ಟಿಗೆ ಕೊನುದು ಅಲ್ಪ ಆತ್ಮಶಕ್ತಿ ದೀವ ಆಂಡಲ ಮಲ್ಲೇತಿ. ಇಂದ ಇಂದೊಂಜಿ ನಿಕ್ಕಿ ತಿಗಲೆಗೆ ದೀವೋನು ಅಂಗಲತ್ತ. ಓಡಿ ತಿಗಲಿ. ತಿಗಾಲೆ ಕೊಂಡ ತಿಗಾಲೆಗೆ ದಿಲ ಮನ್ನತ್ಯ ನಿಕ್ಕಾವು ಬಂಗಾರ. ದಾಜ ಅಲ್ಪಡು. ನಾನೊಂಜಿ ಕಟ್ಟು ಕೊರ್ಪೆ, ಐನು ಕೊನೋದು ಬಲುಲ್ಲಲ ತದಗನೆ. ಬಲೆ ದಗನೆ ಡೇರ್ಬುಳು. ಆಲಿಯ. ಹಾ, ಈರ್ನ ಮರ್ಮಲ್. ఆయన ಬುಡಿ ಮರ್ಮಲ್ ಸಾಯ್ತಾಲ್ ಸಾಯ್ತಾಲ್. ಏನೋ ಕೆರಿಯರೆ ತುಯ್ಯರಪ್ಪ, ನಿನ್ನ ಎದುರೇ ರಟ್ಟಿ ಜನ. ಅಂಡ್ ಅಂಡ್ ಯಾನುಲ್ಲತ್ತ? ಹಾಲು ಹಾಲು ಅಲ್ಪ ಪೇರ್ ಬಾತೊಂದು ಪೋಪು ಜಲ ಬುಲ್ಪು. ಗುಂಡು ಅಡಿ. ಪರಿಯರೆ. ಬಲೆ ರತ್ತಿ. ಅಂದು. ಯಾಮರ ತೂತೆ. ಪೇರ್ನು ಪರಂದೆ ಬುಕ್ಕ. ಅಯ್ಯೋ, ಅವಳು ದೈವದ ಚಾವಡಿದ್ದ. ಸಾನ. ಅಲ್ಪ ಪಿದಾಯಿ ಜೀದ್ ಕೈ ಮುಗಿದು ಬರ್ಪುನಾರ್. ಅವು ಏನು ಗೊತ್ತು, ಯಾನು ಕೊರಿಯನ ಕೊರ್ನೇನು ಕೊಣುದು ಆಲ್ನ ಗಿಂಡೆಗೆ ಪಾಡೋಡು ಪಾಡೋಡು ಬಾಳು ಪರ್ದು ಸೈಯೋಡು ಸೈಯೋಡು ನಂಜಿಡ್ ಪನ್ಪುನೆ ಅಲ್ ಪರ್ಪು ಜನ ಬೇಗಾಲೆ ದಾಲ ಕೊರ್ತೇರು ಮುಕ್ಕುಲು ಬಾಸೆ ಕೆಟ್ನಾಕ್ಲ ಮುಕ್ಕುಲೆಗ್ ಪ್ರಾಯದ. ಅಯ್ಯೋ, ಏನನ್ನು ಕೆರ್ತೇರು. ಏ ಬಾಬೆ. ಏನನ್ನು ಕೆರ್ತೇರು ಅದೇ ಯಾನ್ ಇರ್ನಿಲ್ಲಡೆ ಬರೋಡು ಎಂಕ್ ಮುಲ್ಪ ಪೇರು ಪೋಡಿಗೆ. ಆಯ್ತು, ಜಾಗಿ ಜಾಗಿ. ಅಯ್ಯೋ ಅಯ್ಯೋ, ನಮ್ಮೆ ಮುಗಿಯಾತೆ ಒಳ್ಳ ಮೀನಿ ಪಾಡಂದೆ ಇಪ್ಪೋಡು ಐತ ಬಡ್ಡಿ ಅಸಲ್ ಮಾತ ವಸೂಲ್ ಮಲ್ಪೆ ನಿಂಡ. ಹಾ, ಪುನಃ ತಿಕ್ಕಂದು ನಿನ್ನ ಪುನಃ ತಿಕ್ಕನಲ್ಲ ಮಂಡೆಪ್ಪ ನಂಚ ಅಲ್ಪೆ. ಹಾ. ಈ ಒಟ್ಟು ಉಭಯ ಸಂಕಟಿ. ಆತ. ಈ ಪುಂಜುವೆ ಬೊದು ಮೇಲೆ ಬುರ್ನಿ. ನನಗೆ ಅತ ನಂಕ್ ದಾಯ್. ಆತ್. ಏರ್ನ ಇಲ್ಲ ಎಂಚನ ನಂಕ್ ದಾಯ್. ಸಂಬಳ. ಆತಿ ಬುಕ ನಮ್ಮ ಎಂಚಲ ಬಂಗೋಡುಲಿ. ಅವು ಆತಿ. ನಿಕ್ಕು ಸುಮಾರು ದಿಕ್ಕಾತ. ನಮ್ಮೊಂಜಿ ಇಲ್ಲು ಆಮೇಟ ಪಂಚಾಂಗ ಬಾರ್ದುರ್ತ ಒಂಜಿ ಗೋಡೆ ಮಾಡಿ ನೆಟ್ಟೆ ಮಲ್ಪೊಳಿಂದ ಏರ್ಲ ಸೈಯಡ್ ಏರ್ಲು ಪಡ್ಡಂಕದಾನೆ. ಕೊರ್ಪಿನಾರ್ ಪಾಡ್ನ್ಯಾತ ನಮ್ಮ. ಅವು ಆತಿ. ಅವು ಪಾಡ್ನ್ಯಾಗ ದೋಸೆ ಇಜ್ಜಿ, ಕೊರ್ನಾಕ್ಲಿಗೆ ಮಾತ್ರ. ಎಂಚಿನೆತ್ತೆಲ್ಲ ಪರಬ್ಬಣ ಮಂಡೆಡೇ ಪೊತ್ತಾಡಿ. ಆತಿ. ನಂಕದೆ.